ಪೀಸ್ ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಸಂಡೇ ಅಂಚ ಅಮ್ಮನೆಲ್ಲ ಪೋಕ ಬಂದು ಬಿದಾಡಿನಿ ಇತ್ತೆ ಪೋಂದಲ್ಲ ಅಮ್ಮನೆಲ್ಲಾಗ ಅಂಚ ಅಮ್ಮ ಎಪ್ಪಲ ಸಂಡೆ ಕೆಲಸರ ಡ್ಯೂಟಿ ಉಪ್ಪುಣ ಇನಿ ಇಲ್ಲಾಡುಲ್ಲೇರಿಗೆ ಬೊಕ ಏನ ನುಂಗೆಲ ಒಂಜಿ ಗೆತ್ತಿಯರೆ ಬಂದತ್ತೆ ಅಂಚ ಗೆತ್ತಿತ್ತೇವೆ ಇತ್ತೆ ಪತ್ತಾರೆ ಪೋಪುನು ಸಂಡೆ ಇಲ್ಲಾಡ್ಲ ಬೋರ್ ಆವೊಂದತ್ತು ಅಂಚ ಒಂಜಿ ರೌಂಡ್ ಪೋದು ಬರ್ಕಂದು ಎಲ್ಲ ಇಷ್ಟ ಬಿದ್ದಾಡಿನಿ ಎಂಕಲಿತ್ತೆ ಬತ್ತ ಅಮ್ಮನೆಲ್ಲಾಗ ಅಮ್ಮ ಒಲ ಇಲ್ಲ ರಾನ್ ಎಂಕಲ್ಲ ಅಮ್ಮನ ಪೂತ ಗಿಡ ತುಳಿ ಬಯ್ಯ ಮಲ್ಲಿಗೆ ಹರಡು ನಿತ್ತೆವು ಎಂಕಲ್ಲ ಬ್ಲ್ಯಾಕಿ ಓಕು ತೋಂದುಲಿತ್ತೆ ಪಾರ್ ಬರ್ರೆಗೆ ಆಯನ ಕಟ್ಟಿದ್ದು ನಿಜ್ಜಿನ ಎಂಕಲಿಗೆ ಬರ್ರೆಗೆ ಬಿಡ್ಪುಜೆ ಕಾಲಿಲ್ಲ ಐಪುನ್ ಮೈ ಕಾಯ ಖುಷಿ ಆಪಿನ ಬತ್ತಿನದಾಗ ಅಲ್ಲೇ ಮೊಲ್ ಒಡ್ರೆಗೆ ಬಣ್ಪಿನ್ ಕಟ್ಟದನ ತಾಯನಂಚ ತೂಪೆ ಇತ್ತೆ ಆಯ್ಗ ಇತ್ತೆ ಕಟ್ಟದಿನ ಬುಡ್ಡ ಫುಲ್ಲು ತಿರುಗಿ ಬಲ್ಪುನ ದಾನಿ ಲೈಫ್ ಶೂರ್ ಪೆಟ್ರೋಲ್ ಪಾಡ್ರಗಿತ್ತು ಅಂಚ ಪೆಟ್ರೋಲ್ ಪೂರ ಪಾಡ್ದು ಇತ್ತೆ ಬತ್ತೀನಿ ಒಂಚೂರು ಲೇಟ್ ಆಂಡ್ ಬರ್ನಾಗ ಅಮ್ಮನ ಪ್ರದೀದ ಹತ್ತುಂಡು ತಕ್ಕಲೆ ಬಲ ಬುಡ್ಪೋಡಿರೇನು ಲೈತನ ಬುಡ್ಪುಜು ಆಯುಷ್ ಎನ್ನ ಅಮ್ಮ ಏನಾಗ್ತಲ್ಲಿ ತುಕ್ಕ ಲೈಡುಲ್ಲಿರಾ ಅಮ್ಮ ತಾರೈಪಿರೋ ಒಂದು ಏನೋ ಸ್ಪೆಷಲ್ ಮಾಡ್ತಾರೆ ಸ್ಪೆಷಲ್ ಪಂಡ ಒಂದು ಎತ್ತಲೆ ಗಿರೆಂಗ್ ಬೆಯ್ಯರದಿತ್ತೇರಮ್ಮ ತಾರೈಪಿರ ಅಂದಿರ್ಲೇರು ಪೇರ್ಲ ಮನ್ಪೇರಿಗೆ ಗಿರೆಂಗ್ ಪೇರ್ ಪಂಡ ಹೆಂಗೆ ಮಸ್ತ್ ಇಷ್ಟ ಹೆಂಗೆ ಅದೇ ಪೂರಾಗದೆಲ್ಲ ಕಿನ್ನೆ ಹತ್ರ ಅಡ್ಡುಂಡಾ ಕಿನ್ನೆ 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 ಗಂಜು ಕಿನ್ನಿ ಬಾಬುದಲ್ಲಿ ಅಲ್ಲಿ ಪೋಡ್ಗೆ ಬಸೋಪಿನ ಒಂದು ಕಲರ್ ಲಾಯ್ಕೊಂಡು ಬಸೋಪಿನ ಅಗ್ಗಿ ವಸಂದೆ ಬೈ ಒಂದ ಬಸೋ ದಾ ಬಸೋ ಬೇಜ ಬಟ್ಲು ಬಾಡ್ಲಿ ಬಗ ಬಟ್ಲು ಬಸಲ್ಲ ಮಗಂಜಿ ಬಟ್ಟಲ್ ಮಲ್ಲತೆ ತುಂಡು ಮಲ್ತೀನಿ ಇರವು ಒಂದು ಏನೋ ಗೊತ್ತುಂಡ ಏನು ಇಂಗ್ಲೀಷ್ ಬಂದಿರುತ್ತೆ ಜಿಂಕ್ ಗಿರಿಂಗ್ ಏನು ಸ್ವೀಟ್ ಪೊಟೇಟೋನಾ ಅವೇ ತುಳುಟು ಬಂಡ ಅರ್ಥ ಬೂಜಿ ಅಯ್ಯೋ ನಂಬರ್ ಗೊತ್ತಾ ಪೂಜಿ ಬುಧವಾರ ಬಂಡ ಗೊತ್ತು ಜಿ ಗುರುವಾರ ಬಂಡ ಗೊತ್ತು ಜಿ ಅಮ್ಮ ಕೈಪೇನ ಒಂದೇನು ಕ್ಯಾಬೇಜಾ ಸಂಡೆ ತರ್ಕ ಎಂಕಲೆಗೆ ಅಂತೆ ಕೋರಿತ್ತನ್ ಕಬಾಬ್ ಮಲ್ತೀನಿ ಇಸೆ ಬಯ್ಯದಾಲಜ್ ಬೂತಾಯಿ ಉಂಡು ಬೂತಾಯಿ ಬೂತಾಯಿ ಫ್ರೈ ಮಲ್ಪೋಡು ಇಸೆ ಪೋತು ಯಾನ್ ದೊಡ್ಡದೆಲ್ಲ ಕೈ ಪುಂಡ ನೀನು ఏందే బాపా సోపినేనా బాపా సోపినే గలటే మారేదే దేగ ఆయే మొనే దుర్గ పాడి అంబేನ ಆಯಾ ಕೊಟ್ಟನು ఆయన ಪಿದಾಯಿ ಕಟ್ಟದನ ತಾಯಿ ಬೆಚ್ಚ ಒಂದುಂಡು ಮೊನೆ ಮಕ್ಳೆ ಪೂನ ಮದ ಬೋದಾರೆ ಸೆ ಮೋಲುಲ್ಲ ಇಡುಲ್ಲಲತ ಅದಕ್ಕಿನ್ನಿ
ತಾರ ಇದ ಪೇರ್ಗೆ ಪುಗ ಆಯುಸ್ ಗಿರಂಗ್ ತಿನ್ಪಾರ ಆಯ್ಸ್ ಆಯ್ಚಿ ಪೂರಾಲಿಲ್ಲ ಅಳಪ್ಪುಂಡು ಐಗ್ದಾದ ಪಜ್ಜಿ ತಾರ పేరు బాబు ఉంగుదు నా మస్తు ಇನ್ನ ಮಮ್ಮಿನ ಟೇಸ್ಟಿ ಗಿರಿಂಗ್ ಪೇರು ರೆಡಿ ಆവുന്നുണ്ട് ಅಲ್ಲಿಗೆ ಪನ್ನೊಡ್ಸಿ ಅದೇ ಪಂಡ ಪಕ್ಕ ಕಲೆ ಬಂಜಿಗ ಕೊಡೆ ಫೋನ್ ಅಲ್ದಲ್ಲ ಅಲ್ಲಿಗೆ ರಿಂಗ್ ಹಾಕದನ್ ಗೊತ್ತುಂಡ ಪಂಡೋಲ ಅಂದು ಅಲ್ಲಿಗೆ ಒಂದು ಎಂಕಲ್ ಒಂದು ಕಟ್ಟು ಅದು ಗೋಲ್ಡ್ ರಿಂಗ್ ಹಾಕದನ್ ಪಂಡು ಪಂತು ಜೊಲ್ಲ ಇರಡ ಕೋಡೆ ಬಂಡು ಕೊಂಚ ಎಲ್ಲ ಬೈಕ್ ಬೊಕ ಐಫೋನು ವಿಸನ್ ಇಂಡಿಯಾ ಪಂಡು ಫಸ್ಟ್ ದಾತು ಒಂದು ದಿವಸ ರಡ್ನೇದ ಎಂಕಲ್ ದಾರ ಅಲ್ಲ ಇಲ್ಲು ಸಿಕ್ಕುನ ಅಂದು ತುಯಿಂಗೆ ಇಲ್ಲು ಸಿಕ್ಕು ಆಯ್ಕು ತುಯಿಂಗೆ ತೂವನ ಇಲ್ಲಿ ಇಜ್ಜತ್ತ ಆಯ್ಕು ಉಂಗು ಪಕ್ಕದ ಉಂಗುರ ಹೊಡ್ತಾನೆ ಇಲ್ಲ ಹಾಕದಿರ್ತಾನೆ ಇಜ್ಜಾಗ ಒಂದು ಮೆಸೇಜ್ ಮಾಡುವೇರು ಅಂತ ಉಪ್ಪಿನೇ ಇಜ್ಜ ಎಂಕಲ್ ಹಾಕೋಜಿ ನಂಗೆ ಗೊತ್ತು ಕಟ್ಟು ನಂಗೆ 24,000 ಸೇವಿಂಗ್ ಅಪ್ಪನದು ಐದು 12,000 ಕೊಡ್ಪೇರು 12,000 ಏನು ಐಟಮ್ ಗೆತ್ತು ನಾಳೆ 12,000 ಐಟಮ್ ಏನತ್ತಿತ್ತು 12,000 ಕ್ಯಾಶ್ ಕೊಡ್ತೇವೆ ಕ್ಯಾಶ್ ಕೊಡ್ತೀವಿ ಫಸ್ಟ್ ದಾಯಕಲೆಗೆ ಅಂಚ ಇತ್ತಜಿ ಇಂಕಲೆಗೆ ಅಂಚ ಕಿನ್ನಿ ಕಿನ್ನಿ ಎಂಕಲ ಕಿನ್ನಿ ಇತ್ತೆ ಮಲ್ಲ ಹತ್ತಲು ಆಯ್ತಾ ಇಡಲೆ ಎಂಕಲ ಅದ ಕಿನ್ನಿಲೆ ಎತ್ತತ್ತಿ ಇಶೆ ಕಿನ್ನಿ ಮಲ್ಲ ಹತ್ತಲು ಆಯುಷ್ ಏನೋ ಬಂದು ಆಯುಷ್ ಬಂದು ಕಿನ್ನಿ ಆಂಟಿ ಹತ್ತೋಗಿ 4 ವರ್ಷ ಜಾಸ್ತಿ ಅಂಡು 4 ವರ್ಷ ಜಾಸ್ತಿ ನಿರ್ಮಲ ಬರ್ತದೆ ಅಂದ ನಿರ್ಮಲಕ್ಕನ ಬರ್ತದೆ ಅಣ್ಣ ಗಿನ್ನಿ ದೀಪಿನ ಹಾಲು ಈಸ ಎಂಕಲ್ಲ ಇಲ್ಲದೆ 2 ವರ್ಷ ಆಪಣೆಲ್ಲ ಅಂಜೀಗ ಅವೇ ದುಂಬೇತ ಅಲ್ಲುಪ್ಪನ ಕಥ 5 ವರ್ಷ ಹಣ ಅಂದಲೆ 5 ವರ್ಷ ಹಣ ಇಶೆಂಕಲ್ ಗಿರಿಂಗ್ ಪೇರಿಗೆ ಬೆಲ್ಲ ಪಿಗೆಸು ಗಟ್ಟಿ ಉಂಟು ಅವು ಬಾಕ್ಸ್ ದಾಣ ಇಂಚ ಚಮಚೋಡು ಗೆಪ್ಪೆರೆ ಹಾಕು ಒಂದು ಏನು ಮಗ ಪಿರೇಸು ಇಂಚ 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 ಮೆಲ್ಟ್ ಏನು ಹುಲ್ಲು ಬಾಸ್ದಲ್ಲ ಹುಲ್ಲು ಒಟ್ಟು ಗೆಪ್ಪು ಬೆಲ್ಲ ಪಿರೇಸದ ಕಾಯ್ದಾಗ ಅಷ್ಟು ನಂಜು ಹೋಯ್ತು ಗಪ್ಪು ಅಡ್ಡ ಅಂತ ಜಾಸ್ತಿ ಕಿನ್ನಿ ಕಾತಲ್ಲೋ ಕಿನ್ನಿ ಗಿರಿಂಗ್ ಪೇರ್ ಬೇಡ 4 kg ಕಮ್ಮಿ ಆತಲ್ಗೆ ಏನು ಜಾಸ್ತಿ ಆಯ್ತು ಈ ಬ್ಲಡ್ ಜಿಡ್ತಾವ್ರ ಪೇರ್ ಮಾರಿದ್ದೆ ಅಂದು ಬ್ಲಡ್ ಪಂದೆ ಪಂಡೇರು ಬ್ಲಡ್ ಜ್ಯೂಸ್ ಮಾಡ್ತಾ ಪರ್ಲ ಜ್ಯೂಸ್ ಬರ್ರೆ ಬೀಟ್ರೂಟ್ ಕೈಟ್ ಮಲ್ ತಾಂಡ ತಿನ್ ಮಾರಿದ್ದೆ ಕುಶಲ್ ಮೇಲೆ ಕೊಡ್ಚಿ ಹೊರಗಡೆ ಅಲೆಗೆ ಅಂಕ ನಕ್ಕ ಗಂಚನೆ ಡಾಕ್ಟರ್ ಸಮ್ಮಾನ ಇರ್ತೇರ್ಗೆ ಟಿಫನ್ ಅವಳ ಒಂದು ಚಪ್ಪೆ ಅದು ಉದ್ದು ಬಿಡ್ಲಿ ನಮ್ಮ ರಾಗಿ ಜ್ಯೂಸ್ ಬರ್ಕ ಮಮ್ಮಿನ ಕೂಡು ಎಂಕ ಚೋರು ಈಗ ಬೋಡಿ ಪಪ್ಪನ ಇರಲ್ಲಕ್ಕ ಯಾವತ್ತ ನನ್ನ ತಿರ್ತದೆ ಇದ್ದಿಲ್ಲ ಉಪ್ಪು ಮಾಡ್ತಾರ ಸೂಪರ್ ಜಾಸ್ತಿ ಆಯ್ತು ಸೂಪರ್ ಯು ವಾಂಟ್ ನಮ್ಮ ಗಿರಿಂಗ್ ಪೇ ರೆಡಿ ಏನು ನಾನು ಬೈದಿನಿಂದೇಕಿ ಅಮ್ಮಡ ನುಂಗೆಲ್ಗೆ ತೀರ ಬಂದುತ್ತೆ ಒಂದು ಬೊಂಜಿಲ್ಲ ಒಂದು ಏನು ಗೋಲಾಯ ಬೊಂಜಿಲ್ಲ ಒಂದು ಗೋಲಾಯ ಒಂದು ಗೋಲಾಯ್ ಬೋಂಜಿಲ ಒಂದು ಬೋಂಜಿಲ ಒಂಚೂರು ಚೇಂಜ್ ಆಯ್ತಾ ಅಯ್ಯೋ ಪಿಜಿನ್ ಬೈದು ನಮ್ಮ ಇದೆಲ್ಲ ಪಿಜಿನ್ ಬೈದು ಯಾವ ಫ್ರಿಜ್ ಇಡ ದೀಪಿನ ಪಿಜಿನ್ ಮಾಡ್ಕೊಂಡಿದ್ದೀನ ಇಶೇನ ಒಂದು ಜಪ್ಪಡ ಬೆತ್ತೆ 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 ಈಗ ಪಾಡ್ರೆ ಜಮೀನು ಅಲ್ಲ ಬೆತ್ತದಿದ್ದೀಯ ಅದು ಒಂದು ಶಾಂತಕ್ಕನ ಎನ್ನ ಕಾಯ್ತಾರ ಬರ ಹಾಂ ಮುಡಿಯರ ನೀನಾನ ಮುಡಿಯರ
ಏನ ಪಿರಾಡುಲೇತ ಎನ್ನ ಮಗಕ್ಕೆ ಮೀನು ಎಣ್ಣೆ ಮಲ್ತಂಡ ಪಾಪ ಎರ್ನ ವಿತ್ ಲೈಫ್ ಅನಿಸದು ಮೀನು ಕುಟ್ವೇರಾ ಸಿರಪ್ಪ ಐಕ್ಲ ಒಂದು ಹೇಗಿಷ್ಟನಾ ಅಯ್ಯ ಬಾಯ್ ತುಲೆ ಸಿರಪ್ಪ ಬಾಯಿ ಮಾಡ್ಬಿಡೋಡು ಬಾಯ್ಕತ್ತನ ರೋಮ ತಾಲುಂಡ ಅದು ಗೊತ್ತಾಪುಜಿ జప్ప ఎత్తు జప్పు పెట్టు ఏ ఇప్పటి బాబతా తులా ఇప్పుడు ఈ వర్చిಗೆ బాబతావు అయ్య ನಡುಟುಕುಲ್ಲ ಅಂತೆ ಇಸಿ ಒಡಗಿಯಾ ಒಡಗಿಯಾ ಆಯ್ಸ್ಕ ಅಡುಕುಲ್ಲೇ ವರ್ಷಿಗೆ ಕೈ ಬರ್ತದೆ ఆయన ಬರ್ತವೆ నడుట్టు బతుకుంది లక్యా నడుట్లక్ ముందు సిరప్ ఆయన ఏ బ్లాకీ బ్లాకీ ఎప్పుడే చూడు ఎత్తుకొని పసంది మాకు చూడు జనం అంతే ದಾಳತಿನೇ ಕರೆಂಟಿ ನಾವು ತುಲೆ ಇಂಕಲ್ನಾಗೆ ರೆಂಗ್ ಪೇರು ರೆಡಿ ಆ್ಯಂಡ್ ಇಂಚ ಪೇರಡು ತಿನ್ನಾಗ ಸೂಪರ್ ಹಾಕೊಂಡು ನಾನು ಮನಸ್ಸೆಲ್ಲ ಬಡ್ಚಿ ಅದು ಬಂದು ಫುಲ್ ಹಾಕೊಂಡು ನಾನು ಓಕೆ ಅನ್ನದ ಇಲ್ಲಪ್ಪಿದೋಡು ಟೈಮ್ 9 ಇಂಚ ಒಂದು ವೀಡಿಯೋ ನೀಟಾಗಿ ಎಂಡ್ ಮಾಡ್ತಂದಿಲ್ಲ ನಿಗಲಿಗೆ ಒಂದು ವೀಡಿಯೋ ಇಷ್ಟ ಆಡ ಒಂಚು ಲೈಕ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಸಪೋರ್ಟ್ ಮಾಡ್ತಂದಿಪ್ಪಲೆ ನಾನು ಅತ್ತ ವೀಡಿಯೋ ಪಾಡೊಂದಿಪ್ಪೆ ಅಂಚನೆ ಏರ್ಪ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಎನ್ನ ವೀಡಿಯೋ ತೋಲ್ಲರ ಅದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಕೆಲವರು ಸಪೋರ್ಟ್ ಮಾಡ್ತೀನಿ ಈಗ ಸಪೋರ್ಟ್ ಹೊಡುತ್ತೆ 600 ಸಬ್ಸ್ಕ್ರೈಬರ್ ಜಾಸ್ತಿ ಆ್ಯಂಡ್ ಇಂಚನೆ ಸಪೋರ್ಟ್ ಮಾಡ್ಲಿ ಏನನ್ನು ಮುಖ್ಯ ಹೆಲ್ಪ್ನಾಗಲೇ ಎನ್ನ ಮುಖ್ಯ ಫಲ ಥ್ಯಾಂಕ್ ಯು ಸೋ ಮಚ್